ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗಲಿಕ್ ಸೀರೆಗ್ ಗುಂಡಿ ಪಡ್ನೆ ಇಂಚ ಪಂದ್ ತೋಜಾವೆ ಮತ್ತೆ ಸೀರೆ ತೋಜೊಂದುಲ್ಲೆ ನಿಗಲಿಕುಂದು ಇಂಚ ನೆಟ್ಟು ಸುರುಟಿ ಇಪ್ಪುಂಡು ಸೀರೆಡ್ ಒಂದು ಬ್ಲೌಸ್ ಪೀಸ್ ನೆತ್ತ ನೆಟ್ಟ ಮೂಲು ಇಂಚ ನೆಟ್ ಟೈಪ್ ಇಪ್ಪುಂಡು ಒಂದು ಸೆರಗ್ ಮೆದಲೆದ ಸೈಡ್ ಐ ಬೊಕ್ಕ ಒಂದಿನ ಇಂಚ ಬ್ಲೌಸ್ ಕಟ್ ಮಲ್ತಿಗೆ ಇಪ್ಪೊಡಾಪುಂಡು ಒಂದು ಬ್ಲೌಸ್ ಕಟ್ ಮಲ್ತದಿಗೆ ತನ್ವೆ ಸುರುಟು ಅಂಚನೆ ಕುಡಂಜಿ ಸಾರಿಲ್ಲ ತೋಜಾವೆನ ಒಂದು ಗ್ರೀನ್ ಕಲರ್ ಸಾರಿ ನೆಟ್ಟಲ್ಲಿ ಅಂಚನೆ ಕೊಡ್ತಿರು ಒಂದು ಸಾರಿ ದಲಯನ ಗೊಂಡೆ ಕಟ್ಟದ ತೋಜಾವೆ ಒಂದು ಬ್ಲೌಸ್ ಪೀಸ್ ನೆತ್ತ ಒಂದು ಪಲ್ಲು ಇದೆಲ್ಲ ಬ್ಲೌಸ್ ಕಟ್ ಮಲ್ತದಿಗೆ ನೋಡಿದ್ದೆ ಕೆಲವೆಟ್ಟು ಇಂಚ ಚೂರೆ ಇಪ್ಪುಂಡು ಪಕ್ಕ ಇಂಚ ಒಂದೇನಂತ ಗೆಪ್ಪರೆ ಮಸ್ತ್ ಬಂಗ ಇಪ್ಪುಂಡು ಕೆಲವೆಟ್ಟು ಸರಿ ಅದು ನೂಲು ಒಯ್ತದೆ ಇಪ್ಪುಂಡು ಆ ಪಕ್ಕ ಗೆಪ್ಪರೆ ಹಾಪುಂಡು ಒಂದು ಸಾರಿದ ಕಲರ್ ಗ್ರೀನ್ ಮಸ್ತ್ ಡಾರ್ಕ್ ಉಂಡು ಮಾತ್ರ ನೆಟ್ಟೊಂತೆ ಲೈಟ್ ತೋಜೊಂದುಂಡು ಶೋ ಕಲರ್ ಉಂಡು ನೆತ್ತ ಇತ್ತೆ ಒಂದು ಸಾರಿದ ಇಂಚ ರೆಡಿ ಆದಿ ಬೈದುಂಡು ನೆಕ್ಕದಲ್ಲ ಮಲ್ಪರೆಗಿಜ್ಜಿ ಈ ಟೈಪ್ ಉಡ್ಲ ಗುಂಡಿ ಪಾಡುವೆರು ಸೀರೆದು ನೆತ್ತ ಬ್ಲೌಸ್ ಕಟ್ ಮಲ್ತದು ಏನು ರೆಡಿ ಮಲ್ತದೀತೆ ಎಂಚ ಮಲ್ಪುನ್ ಬಂದಿತ್ತೆ ತೋಜಾವೆನ್ನಿಗಲೆ ಇಂಚ ಒಂಜಿ ಬೆಡ್ದ ಮಿತ್ ಬುಡ್ಪದ್ದಿ ಓಡು ಸುರುಟು ಸಿಂಪಲ್ ಅದು ಕೈಟೆ ಇಂಚ ಮಲ್ಪುನ್ ಬಂದನ್ನಿಗಲಿಕ್ಕೆ ತೋಜೊಂದುಲ್ಲತ್ತೆ ಏನತ್ತೆ ಮಿಡಲ್ಡ್ ಇಂಚ ನೂಲ್ದ ಲೆಕ್ಕ ಬರ್ಪುಂಡು ಫಸ್ಟ್ ಇಂಚ ವೈದಿನ ನೂಲ್ನ ಕಟ್ ಮಲ್ತಿಗೆ ಇಪ್ಪೊಡು ಕೈ ಚಿಡುಂದಿನ ಕಟ್ ಮಲ್ತಿಗೆ ಇಪ್ಪೇನೆ ಗಿತ್ತದ ಐಬೊಕ್ಕ ಇಂಚ ನೂಲ್ ಬರ್ಪುಂಡು ಬೊಕ ಈ ಸೈಡ್ ಹಿಡಿತೀನಿ ಇಂಚ ಬಿರೆಲ್ಡು ಒಯ್ತಂಡ ಸೈ ನಡು ನಡುಟು ನೂಲು ಉದ್ದ ಒಂದು ಬನ್ನಾಗ ಕಟ್ ಮಲ್ತದ ಗೆಪ್ಪೊಡು ನೆಟ್ಟಿಲ ಇಂಚ ನೂಲು ಬೈತನು ನೆಲ್ಲ ಕಟ್ ಮಲ್ತ ಗೆತ್ತಂಡ ಸೈ ಒಂದು ಅರ್ಧ ಗಂಟೆ ತುಲ ಹಿಡ್ದು ಸೀರೆಗೆ ಗುಂಡೆ ಪಡ್ದು ಹಾಪುಂಡು ಪಕ್ಕ ಗೆಪ್ಪರೆ ಬರ್ಪುಂಡು ಇಂಚ ಪತ್ತಿನ ನೂಲ್ನು ಕೈ ಚಿಡು ಕಟ್ ಮಲ್ತು ಗೆಪ್ಪೊಡು ಮಸ್ತ್ ಉದ್ದ ಬುಂಡ ಮಾತ್ರ ಕಲರೆ ಬಂಗ ಹಾಪುಂಡು ಒಂದಂತೆ ಸಿಲ್ಕ್ ಟೈಪ್ ಉಂಡು ಸಾರಿ ಅಂಚದ ಬೇಗ ಕಲರೆ ಬರ್ಪುಂಡು ಕಾಟನ್ ಟೈಪ್ ಹಿಡಿತನಂತೆ ಬಂಗ ಹಾಪುಂಡು ನೂಲ್ ಬತ್ತಿನಿ ಕಟ್ ಮಲ್ತೊಂಡೆ ಪಕ್ಕ ಗೆಪ್ಪರೆ ಹಾಪುಂಡು
ನಮ್ಮ ಸಾರಿದ ನಮ್ಮನೆ ಮಲ್ಪೊಲಿ ಇಲ್ಲಡೆ ಐಕೆ ಅನ್ನಿಗಳಿಗೆ ಸಿಂಪಲ್ ಆಗಿ ತೋಚೊಂದಿಲ್ಲ ಎಂಚ ಮಲ್ಪುನು ಬಂದು ಪೂರ ಸಾರಿದಲೆನ ಗೇದೆ ನೂಲು ಗೆತ್ತ ಇಬಕ್ಕ ಇಂಚ ಬರ್ಚನೆಡು ಪೂರ ಬರ್ಚಿದ ಗಿಪ್ಲೆ ಎಕ್ಸ್ಟ್ರಾ ನೂಲು ಇತ್ತಂಡಾಯ್ತು ನಡುಟು ಒರಿದಿತ್ತನ ಪೂರ ತಾಳ್ದು ಪೋಪುಂಡು ಕಟ್ ಮಲ್ಪನ ಒರಿದಿನ ನೂಲು ಇತ್ತಂಡಲ್ಲ ನೆಟ್ಟು ತಿರ್ತು ತಾಳುಂಡಿತ್ತೆ ಒಂದು ಸಿಂಪಲ್ ಅದು ಪ್ರತಿಯೊರಿಯಾಗ್ಲ ಮಲ್ಪರೆ ಸುಲಭ ಆಪಿಲ್ಲಕ್ಕ ಅನ್ನಿಕಲೆಕ್ ಪನ್ನೊಂದುಲ್ಲೆ ಒಂದೇನು ಎನ್ನ ಸಾರಿದಾನೆ ಮಲ್ತೊಂದುಲ್ಲೆ ಚೇನ್ ಏರ್ನೆಲ್ಲ ಬೇತೆಗಲ್ನೆಲ್ಲ ಸಾರಿಗೆ ಇಲ್ಲ ಮಲ್ತು ಕೊರ್ರೆ ಪಂಡ ಕೊರೊಂದಿತ್ತೆ ಅಂಚದ ಅನ್ನಿಕಲೆಕ್ ತೋಜಾನು ಸಿಂಪಲ್ ಉಂಡು ಎರೆಗ್ಲ ಮಲ್ಪೊಲಿ ಪಂದು ದೆನ್ ಫ್ಯಾನ್ ಪಾಡ್ದೆ ಇಂಚ ವರ ಬುಡುಡು ಅಟ್ ಎಕ್ಸ್ಟ್ರಾ ನೂಲು ಇತ್ತಂಡ ಒಂಜೋಳೆ ನಮ್ಮ ಬರ್ಚನೆಡ್ ಇಂಚ ಗಾಲಿ ಬನ್ನಗವು ತಿರ್ದು ತಾಳ್ದು ಪೋಪುಂಡು ಇಂಚ ಮಲ್ಪುನ್ ಬಂದು ತೋಜಾವೆ ಸುರುಟ್ ಏತ್ ಬೋರ್ಡ್ ಪಂದು ಒಂಜಿ ಅಂದಾಜಿಗೆ ಪೊಡು ಗೊಂಡೆ ಪಾಡ್ನಾಗ ಸಪೂರದ ಬೋರ್ಡ್ ಅಂಡ ಲೇಸ್ದ ಟೈಪುಡು ಮತ್ತೆ ಕಮ್ಮಿಗೆತು ನೋಡು ಜಾಸ್ತಿ ತೋರಡ್ ಬೋರ್ಡ್ ಅಂಡ ಅಂತೆ ಜಾಸ್ತಿ ನೂಲ್ಗೆತು ನೋಡು ಆಪುಂದು ಬಕ ನೆತ್ತ ಸಾರಿದ ಮಿತ್ತೆ ನಂಡಲ ಒಂಜಿ ದಿನದ ದಿ ಒಡಿಜಿನ ತಿರ್ತು ಜಾರೊಂದು ಬರ್ಪುಂಡು ಕೊಡಿ ಮುಟ್ಟಲೆಂಚ ಪಿಂಟದ್ಗೆತು ನೋಡು ಇಚಿಂದಾಂಡ ಗೆಂಟು ಪಾಡ್ನಾಗ ಉಡುಪುಂಡವು ಇಂಚ ಪಾಡ್ದದು ನೆಟ್ಟೆ ಲೂಸ್ ಬಿಡ್ದು ಲಾಸ್ಟ್ ಇಂಚ ಟೈಟ್ ಅದು ಒಯ್ತದ ಪಾಡೋಡು ನೀನು ಇಚಿಂಡ ಗಿರಿ ಉಂಡು ಬೇಗ ಫಟಾಫಟ್ ಇಂಚನೆ ಮಲ್ಪೊಡು ಫಸ್ಟ್ ಏತ್ ಗೆತ್ತೊಂದ ನಮ್ಮ ಅತ್ತೆ ಸೆಕೆಂಡ್ ಟೈಮ್ ಮಲ್ಪನಾಗ ಗೆತ್ತು ನೋಡು ಒಂಜಿ ಹೆಚ್ಚ ಒಂಜಿ ಕಮ್ಮಿ ಗೆತ್ತೊಂಡ್ರ ಪಲ್ಲೆ ಒಂಜೇ ಲೆಕ್ಕ ಮಲ್ಪೊಡು ಮಾತೆನ್ನ ತೆಂಚ ಬುಡ್ಪುಂಡು ಐಕ್ ಸುರುಡ್ದಿಂಚ ಮಿತ್ತಿರ್ದು ಸುತ್ತೊಂದು ಬನ್ನಾಗ ಸರಿಯಾದ ಟೈಟ್ ಆದ್ ಪತ್ತದ್ದು ಒಂದನ್ನ ಸುತ್ತೋಡು ಇಂಚ ತಿರ್ಗದ್ಗೆತ್ತು ನೋಡು அடுத்து ಒಂದೇನು ಒಯ್ತದಕ್ಕೆ ಇಪ್ಪೊಡು ನೆಟ್ಟೆ ಲೂಸ್ ಬಿಡ್ದು ಲಾಸ್ಟ್ ಬನ್ನಾಗ ಟೈಟ್ ಮಲ್ಪೊಡು ನೀನು ಸಿಂಪಲ್ ಉಂಡು ನಮ್ಮಕ್ಕೆ ನಮ್ಮ ಸಾರಿದ ಗುಂಡೆ ಪಾಡುಲಿ ಫಸ್ಟ್ ಟೈಮ್ ಅಂತೆ ಟೈಮ್ ತಾಗು ಆಡ್ಬಕ ಬೇಗ ಆಪುಣೊಂದು ಒಂದು ಮಿಡಲ್ಡ್ ನೂಲ್ ಏನ್ ಪಾಡ್ ತೋಚಂದಿಲ್ಲ ಒಂದಂತೆ ಸಿಲ್ಕ್ ಟೈಪ್ ಉಂಡು ನೂಲು ಸನೆ ಒಯ್ತದಿಗೆ ಟೈಟ್ ಮಲ್ತು ನೋಡು ಸಿಂಪಲ್ ಆಯ್ನ ಅಂಡ ಪುರ್ಲು ತೋಚುಂಡು ಅಂಚನ್ ಪೂರ ಸಾರಿದಲ ಗೊಂಡೆ ಪಾಡ್ದಿಗೆ ತೊಂದೆ ಇತ್ತೇನು ಕುಡೊಂಚಿ ಗ್ರೀನ್ ಸಾರಿ ತೋಜದಿತ್ತೆ ಐತಲ್ಲ ಎಂಚ ಪಾಡ್ನ ಬಂದು ತೋಜಾವೆ ಇಂದ ಬಾರ್ಡರ್ ಅಂತೆ ಮಸ್ತ್ ಆಗ್ಯಲ್ಲ ಉಂಡು ಅಂಡ್ ಒಂದು ನೆಟ್ ಟೈಪ್ಡು ನೂಲು ಸರಿ ನಮಕ್ ತೋಜುಂಡು ನೆಟ್ ಕಟ್ ಮಲ್ತಿಗೆ ಪರೆ ಈಸಿ ಉಂಡು
ನಡು ನಡುಟ್ ನಮ ಕೈ ಚಿಟ್ನೆತ್ತ ಪಕ್ಕ ಗೆಪ್ಪರ ಹಾಪುಂಡು ಬೇತೆಡ್ದು ಒಂದು ಮಸ್ತ್ ಸುಲಭಡು ಗೆಪ್ಪರ ಹಾಪುಂಡು ಎನ್ ಸುರುಡು ತೋಚ ನಾನೆ ಗ್ರೀನ್ ಸಾರಿ ಉಂದು ನಂತರ ಲೈಟ್ ಕಲರ್ ತೋಚುಂಡು ನಿಕಲೆ ನೆಟ್ ಇಂದಲ್ಲ ನಂಚನೆ ಪಾಡ್ದಿಗೆ ತಂದೆ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ಮಸ್ತ್ ಈಜಿ ಉಂಟು ಓಕೆ ಬಾಯ್.